Hi, hi. So, undu Assam ಶಾಲೆದ ಜೋಕುಲು ಕಾ ಖ ಗ ಗಂಜ ಬರ್ಪೊಂದುಲ್ಲೆರ್ ತುಲೆ ಸರ್ ಪಂದು ಕೊರೊಂದುಲ್ಲೆರ್ ಜೋಕ್ಲೆಗ್ ಒಂದು ಅಸ್ಸಾಮೀಸ್ ಅಕ್ಷರ ಕ ಖ ಗ ಘ ಞ. ಸೊ ಹಾಯ್ ಹಲೋ ನಮಸ್ಕಾರ, ವೆಲ್ಕಮ್ ಟು ದಿ ಶೈನಿಂಗ್ ಟ್ರಾವೆಲರ್ ಚಾನಲ್. ಸೊ ಇನಿ ಯಾನ್ ನಿಕ್ಲೆಗ್ ಅಸ್ಸಾಂದ ಶಾಲೆ ಎಂಚೆಪ್ಪು ಬರ್ಪನೆ ತೋರಿಸ್ಪಾಂದುಲ್ಲೆ ಐಕಾದ್ ಇನಿ ಯಾನ್ ಜೋಕ್ಲೆಗ್ ಚಾಕ್ಲೇಟ್ಲ ಕೊರ್ದು ಅಕ್ಲಡ ಪಾತಿರ್ಲು ಎಂಚ ಪಂತ ಪ್ಲಾನ್ ಮಾಡ್ತಿದ್ದುಲ್ಲೆ ಅಂಚದ ಅಡೆ ಪೋಂದುಲ್ಲೆ ಅಸ್ಸಾಂದ ಶಾಲೆ ಎಂಚೆಪ್ಪುಂಡು ಅಕ್ಲ ಸೀಟ್ ಮಿತ್ತಿ ಎಂಚ ಪಾಡ್ದಿಪ್ಪರು ನಿಕ್ಲೆಗ್ ತೂವರೆ ಪೋಂಡು ಅಲ್ಪ ಸೀಟ್ ಪಾಡ್ದಿಪ್ಪರು ಸಾಲದ ಮಿತ್ತು ನಮ್ಮಲಕ ಕಾಂಕ್ರೀಟ್ ಬಿಲ್ಡಿಂಗ್ ಮತ್ತು ಹತ್ತು ತೂವರೆಗೆ ತಿಕ್ಕುಜ್ಜಿ ಎಂಚ ಉಂಡು ಪಂದು ಇನಿ ತೂವರೆಗೆ ಪೋಂದುಲ್ಲೆ ಐಕ್ ಜೋಕ್ಲೆಗ್ ಒಂಜಿ ಚೀಪ ಮಲ್ಪಗ ಬಂದು ಚಾಕ್ಲೇಟ್ ಕೊರೊಂದುಲ್ಲೆ. ಸೊ ಇತ್ತೆ ಮುಲ್ಪ ಅಂಗಡಿಡುಲ್ಲೆ ಅಂಗಡಿಡು ನಮ್ಮ ಜನ ಉಳ್ಳೇರು ಸಂಜೀವ್ ಸೊಕ್ಯ ಬಂದು ಸೊ ಆ ರೀತಿ ಚಾಕ್ಲೇಟ್ ಪ್ಯಾಕ್ ಮಲ್ಪರು ಜೋಕ್ಲೆಗ್ ಬೋಡದು ಕುಂತು ಚಾಕ್ಲೇಟ್ ಅಸೆ ಚಾಕ್ಲೇಟ್ ಲೇಕೆ ಆಯಿತು ಮುಖ್ಯ তো দিও 50. ಸೊ ನಮ್ಮ 50 ಚಾಕ್ಲೇಟ್ ಮುಲ್ಪ ರೆಡಿ ಆತುಂಡು ನಿನ್ನೆ ಕೊನೊಂದು ಪೋಂದುಲ್ಲೆ ಜೋಕ್ಲೆಗ್ ಬೋಡದು ಐತೆ ನಾನು ಸೊ ಗೂಗಲ್ ಪೇಮೆಂಟ್ ಮಲ್ಪೊಡು ಇಂಕಿತ್ತೆ ಗೂಗಲ್ ಪೇ ಮಲ್ತದ್ದು ಇತ್ತೆ ಪೋಂದುಲ್ಲೆ ಶಾಲೆಗೆ ಬಲೆ ಸ್ಟೇಟ್ಯೂಡ್. ಸೊ ಅಸ್ಸಾಂದ ಶಾಲೆಗೆ ಪೋಪಿನ ಹಚ್ಚಿನ ರೋಡ್ ಉಂದು ಎನ್ನೊಟ್ಟಿಗೆ 2 ಜನ ಉಳ್ಳೇರು ಮುಲ್ಪ ಒಂಜಿ ಆಂಟಿ ಉಳ್ಳೇರು ಬೊಕ್ಕ ಇಂಚಿ ಸೈಡ್ಗ್ಲ ಒಂಜಿ ಆಂಟಿ ಉಳ್ಳೇರು ಅಕ್ಕಲ್ಲ ಎನ್ನೊಟ್ಟಿಗೆ ಬರೋಂದುಳ್ಳೇರು ಶಾಲೆಗೆ ಹತ್ತ ಅಕ್ಲು ಬೇತೆ ಹೊಡೆಗೆ ಪೋಪಿನ ಅಕ್ಲು ಏನಪ್ಪ ನೋಡಿ ಸೈಕಲ್ ಬರ್ತನೆ ಗುದ್ದು ನೆಟ್ ಉಂಡಿತ್ತೆ. Assami style of school. ಸೊ ಒಂದು ಅಂಗನವಾಡಿ ಸೈಕ್ಯ ಸುಬ್ರಿ ಬರ್ಪನ ಗ್ರಾಮದ ಅಂಗನವಾಡಿ. ನಲಗೆ ನಲಗೆ কী জন আছে ಒಂದು ಅಂಗನವಾಡಿ কোনে কোনে নাম কব সি চকলেট খাব চকলেট দিম চকলেট আছে যে চকলেট দিম. নমস্কাৰ দিয়া নাম কোৱা তোমাৰ নামটো আৰু তোমাৰ তোমাৰ গাঁৱৰ নামটো কি? ভেৰি গুড. আৰু ইজন ক'ত গেল? ঠিকে আছে. ಸೊ ಒಂದು ಮುಲ್ಪದ ಸೈಕ್ಯ ಸುಬ್ರಿ ಬರ್ಪದ ಗ್ರಾಮದ ಅಂಗನವಾಡಿ ಇನ್ನು ಶನಿವಾರ ಆಯ್ನ ಕಾರಣ ಜೋಕ್ಲು ಮಸ್ತ್ ಕಮ್ಮಿ ಬೈದರು. ಸೊ ಒಂದು ಶಾಲೆ ತುಲೆ ಜೋಕ್ಲು ಮತ್ತು ಪಿದಾಯಿ ಉಳ್ಳೇರು ಮಸ್ತ್ ಜನ ಉಳ್ಳೇರು ಮಸ್ತ್ ಜನ. ಈ ತೋಟ ಉಂಟು ಮುಲ್ಪ ಮಸ್ತ್ ಉಳ್ಳೇರು ತುಕ ದಾದಂದು ও সেইদিনত কৈছিলোঁ যে এনে শ্বুটিং কৰি আহিম বুলি এনে ফটো মাৰিম বুলি সেইকাৰণে এই কিবা কৰি আছে যে আজি কেইজন আছে ষ্টুডেণ্টছটো শনিবাৰ নে কম আহিছে চাগে. ಮುಲ್ಪ ಬರೆಪೊಂದುಲ್ಲೆರ್ ಕ ಖ ಗ ಘ ಬೊಕ್ಕ ಮುಲ್ಪ 5 ಜನ ಜೋಕುಲ್ಲೆರ್ ತುಲೆ ಅಸ್ಸಾಂದ ಶಾಲೆ ಬಂಡ ಇಂಚನೆ ಇಪ್ಪುಡು ಮಿತ್ತಿಗೆ ತುಲೆ ಸೀಟ್ ಪಾಡ್ದೆರ್ ಪೆದ್ದಾಲಂಚಿ ಮುಲ್ಪ ಜೋಕುಲ್ಲೆರ್ ಸುಮಾರು ಜೋಕುಲು ಅಕಲ್ದ ಕೇನ್ ಕತ್ತಲ ಪುದರ ಇಜ್ಜರ್ ಚಾಕ್ಲೇಟ್ ಲಕಲೆ ಕೊಟ್ಟ. নমস্কার নমস্কার আমার নাম প্রস্তাব সিং. তোমার নাম? তোমার নাম? সিময় ডেকা নেকি তোমার? ঠিক আছে. আর তোমার? নমস্কার আমার নাম শক্তিমন. শক্তিমন
Sakti Munda. Sakti Munda. Loredo. Yes. Aku di puluh dalam bahasa Aceh masuk dalam lagi. Itulah. Loredo. Asam. Aha. Ada ke poi itu kan balik Aceh kan itu. Balik. Itu naam ko ya. তোমার নাম তো কি? অনসিতা। তোমার ভিডিও বানাইছিল যে অবস্থা মনে আছে না তোমার আইপোজা দিন ಬಾರಿ ನಾಚಿಕೆ ಆಗುತ್ತೆ ಈ ಫೋನ್ನಾಗ ಯಾನು ಲಾಸ್ಟ್ ಇಯರ್ ಐ ಪೂಜೆ ತಪ್ಪಾಗ ಈ ಫೋನ್ ನಾನು ಜಲ್ಲೆ ವೀಡಿಯೋ ಮಾಡ್ತಿದ್ದೆ ಅಸ್ಸಾಂ ಬರ್ತಿದ್ನಲ್ಲ ಅಂಚೆ ಬೆಳಗ್ಗೆ ನಾಚಿಕೆ ಇಲ್ಲಿ ಕೇಳಿದೆ ಅಲ್ಲ ಲಾಸ್ಟ್ ಇಯರ್ ಇಂದ ವೀಡಿಯೋ ಬರ್ತಿದ್ದೆ ಬರೋಕ್ಕೆ ಫೋನ್ ಶಾಲೆದ ಗೋಡೆಡ್ ತುಲೆ ಮತ್ತು ಅಸ್ಸಾಮಿ ಅಕ್ಷರ ಬರೀತಾರೆ ಎಂಚಂಡೊಂದು ಅ ಆ ಇ ಅವು ಮಾತ ಅಡ್ ಬುಕ್ಕ ಒಂದು ಶಾಲೆದ ಸುತ್ತ ಎಂಚ ಉಂಡು ಬಂದು ಇಂಡಿಯನ್ ಮ್ಯಾಪ್ ಉಂಡು ಚಿಟ್ಟೆ ಬೋರ್ಡ್ ಜೋಕುಲು ಬರೆಯೊಂದಿಲ್ಲರು নাম তো কি কমল চন্দ্র দাদা হয় নেকি মানে ইয়াতে কেইজন ষ্টুডেণ্টছ আছে এতিয়া আজিতো 13জন আছে 13জন নহ'লে নাইবা কিমান হ'ব অঁ বেছি ষ্টুডেণ্ট আহি থাকে মানে দুপৰীয়া ভাত নিদিয়ে নেকি আজি শনিবাৰ নিদিয়ে ঠিকে আছে ಸೊ ಆರು ಪನ್ಪಿನಿ ದಾದ ಪಂಡ ಮುಲ್ಪ ಈತ್ ಜೋಕ್ಲು ಉಲ್ಲೇರು ಪಂಡ ಒಂಜಿ 35 ಜೋಕ್ಲು ಉಲ್ಲೇರು ಅಂಡ್ ಈ ಶನಿವಾರ ಆಯ್ನೆಡ್ದಾದು ಬಾರಿ ಕಮ್ಮಿ ಜನ ಬೈದಿರು ಪಂಡ ಪಣ್ಣದುಲ್ಲೇರು ಬೊಕ ಇನ್ನಿ ಒಣ ಸಿಜ್ಜಿಗೆ ಶನಿವಾರ ಆಯ್ನೆಟ್ಟು ಖ ಗಂಜ ಬರ ಪಂದುಲ್ಲೇರು ತೂಲೆ ಸರ್ ಪಂದು ಕೊರೊಂದುಲ್ಲೇರು ಜೋಕ್ಲೆಗ್ ಒಂದು ಅಸ್ಸಾಮೀಸ್ ಅಕ್ಷರ ಕ ಖ ಗ ಘ ಞ ಸಿಂಪಲ್ ಅನಿಚಿನ ಶಾಲೆ ಮುಲ್ಪ ಇಪ್ಪು ನಿಕ್ಲಿಗೆ ತೂರೆ ಪೋಂಡ ಆತ ಮಲ್ಲದ ಅಂದು ಇಪ್ಪುಜಿ ಗೋಡೆ ಮತ್ತ ತೂಂಡ ನೆತ್ತನೆ ಕೆಲವಗಟ್ಟು ಮಣ್ಣದ ಕೆಲವಗಟ್ಟು ಕಲ್ಲದ ಅದು ಬುಕ್ಕ ಮಿತ್ತಿಗೆ ಶೀಟ್ ಪಾಡ್ತಿಪ್ಪರು ಅಚ್ಚಿನ ಶಾಲೆ ನಿಕ್ಲಿಗೆ ತೂರೆ ತಿಕ್ಕೊಂಡು ಅಸ್ಸಾಂ ಪಂಡ ಅಚ್ಚಿನ ಸ್ಟೇಟ್ হাই করা হাই কর তুমি লাগে নাকি ক্লাস করে লুয়া বলে বাড়ি নাচি গাও তো স্যার আপনি খাও লিখা খাও একো নাই ঘৰত থৈ দিলে হ'ব একো নাই কোৱা তুমি কোৱা লিখি কোৱা তুমি পালালে শিওর বেশি থাকলে দিন ইয়াতে দিন